ಸರಿ ಉಂತಿಯಾ? ಬೇಗ ಬೇಗ ದೆಪ್ಪಿಯಾ. ಇನ್ಸ್ಟಾ ಗೊಂಜಿ ಎಡ್ಡೆ ಸ್ಟೋರಿ. ಅಂದ ಓಲ್ಲ ಮಾರ ಬಲೆ. ಫೋಟೋ ಬೊಕ್ಕ ಗೆಪ್ಪುಗೆ ಅಧ್ಯಕ್ಷರು ಒಲ್ಲೇರು. ಅಧ್ಯಕ್ಷರೇ ಬಜಿಲ್ ವರಪುನ ಅತ್ತು ಕೋರ್ತೊಲ್ಲು ಕಲ್ಲು ಪುಡಾದ ನನಕ್ಕೆ ಬಜಿಲ್ ಚಾಕ್ ಒಂದು ಪ್ರಸಾದ. ಒಬ್ಬ ಎಂಚಿನ ಟಿಪ್ ಟಾಪ್ ಅದು ಬೈದಾರತ ಮಾರೆ. ಯಾನ್ ಮೂಲು ಒರಿಯೇ ಮೂಲು ಕೂಲಿಲ್ಲ ಕಬ್ಬೇನ್ ಪುಡ ಅಂದೆ ನಮ್ಮ ಬಲೆಂಬೆ ಪೂರಗುಲ ಕೈಪಾಡಿ ಬೇಗ ಆಪುಂಡು. ಒಡೆ ಪೋಯಿ ಪೂರ ನಾಟಕ ಮಂಗನೇಕು ಸುಳ್ಳೆ ಮಾಡ್ಕೊಂಡು ಪೂರ. ನೇ ಯಾನತಿ ನೇ ಯಾನು ಪೊರ್ಲು ತೋಜು ಅತೆ ಎಂಕ್ ದಾದನ ಒಂಜಿ ಕಮ್ಮಿ ತೋಜಿಲ ಕಾಪುಂಡು ಹೌದಾದೆ. ಒಂಜಿ ತ್ರಿಶೂಲಲ ಆಜಿ ಕೈಲ ಬೊಡುತ್ತು. ದಾದೀರ್ ಅಧ್ಯಕ್ಷರನ ಬಡಿದಿ ಲಕ್ಕದ ತೋಜುರ್ಚ ಇತ್ತೆ ಬಲೆ ನಮ್ಮ ಒಂಜಿ ಸೆಲ್ಫಿ ದೆಪ್ಪುಗ. ಈ ಸೊಡು ಶಾಕುಂಡು ಯಾನ್ ಇತ್ತೆನೆ ಸ್ಟೇಟಸ್ ಪಾಡುವೆ. ದಾದಂದೆ my husband making bajji. ದಾದ ಅವಸ್ಥೆ ಮಾರೆ. ಏನ ಬಾತೇರ್ನುಮೆ ತೂತು ಬಾತೇರ್ಮಿ. ದಾದಾಲಿಯ ಕೂಡ ಯುವ ಗೆಳೆಯರ ಬಳಗದ ಉಪಾಧ್ಯಕ್ಷರ ಮುಸುಂಬಿದ ಗೋಣಿ ತುಂಬಾರ ಬನ್ವಿ. ದಾದಾನು ಉಪಾಧ್ಯಕ್ಷರೇ ದಾಲಜ್ಜಿ ಆಗ ಬಾಡಿಗೆದ 100 ರೂಪಾಯಿ ಕೊಡ್ತೆ, 20 ರೂಪಾಯಿ ಎಕ್ಸ್ಟ್ರಾ ಕೊರ್ಪೆ ಅಂತೆ. ಖಾಲಿ ಈತೆ ಬನ್ನಿ ಮುಸುಂಬಿದ ಗೋಣಿ ಅನ್ಕೊಳೋದು ಇವ ಕೊಣೋದು ಆಯ್ತಿಲ್ಲ ಅಂದ್ ಹಾಯ್ ಬನ್ಪಿನ್ ಕಾಕಿ ಬುಡಿ ಅವನ್ಗೆ ನಿಕ್ಲೆ ಬೋಡಿತ ತುಂಬುಲೆ. ತಲ ಈ ಬಂದ ತಲ ತುಂಬರ ಕಲ್ಪಡೊಂದು ಇಜ್ಜಿ ಅಂಚೆ ಈ ಜನ ಮಾತ ಉಂತೊಂದಿರತ್ತ ಮೊಗಲ್ಪುರ ಮಲಮಲ ತುಂಬುದಿನ ಗೋಣಿ. ಓಕೆ ಗೋಣಿ ಗೋಣಿ ಈಗ ಆತು ಬಂಗಾಂಪುಂಡ ಮೂಲರಿ ಕಾಲಿ ಮೇಟ್ ಕಾಂಪರ್ ಅಂತಂದತ ಆಡ ತುಂಬಲಿ. ಕಾಂಪರಿ ಏರ್ಮೆ ಕಾಂಪರಿ ಆ ಜನ ಸಂಘದ ಅಧ್ಯಕ್ಷರ್ಮೆ ಅಧ್ಯಕ್ಷರಿಗೆ ಕಾಂಪರಿ ಬಂದ್ಬಲ್ಲ ಒಡಿ ಬೋಪಂಬಿ ಮಾರ್ಲೆ. ಏ ಕಾಂಪರಿಗೆ ಮಾರ್ರೆ. ಏ ಆ ಜನ ಈ ನಂಬೆ ಕಾಂಪರಿ ಅನ್ಪಿನಿ ಆಯ್ ಪಂಡದ ನಿಗುಲ ಬನ್ಪರಂಬೆ ಅತ್ತಂಚೆ ತೋಜುಂಡು ಆ ಜನ ಕಾಂಪರಣ ಅಧ್ಯಕ್ಷರ ಐಕುಲ್ ಪೂರ ಕಾಂಪರಿ ಅನ್ಪಿನಿ. ಯಾವ ಆಯ್ ವರ ಬನ್ನಿ ಈ ಎನ್ಮ ಸರ್ತಿ ಬಂಡ ಮಲ್ಲ ಅಧ್ಯಕ್ಷರ ಅಧ್ಯಕ್ಷನ ಕರ್ಮಗು ಅತ್ಲೆಮೆ ಅಧ್ಯಕ್ಷರು ಒರಿಯೇನ ಪತ್ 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 ಕೈಗೊಳ್ಳಿ ಕೈದೆಪ್ಪು ಒಂದು ದಾದ ದೇವಸ್ಥಾನದ ಕಡೆಯಕ ಹರಿವಣ ಪ್ರಸಾದ ಗೆತೊಮ್ನ ಆ ಜನಕ್ಕೆ ಆಂಕರ ಜೋರು ತುಂಬಾ ಒಂದೇ ಕರ್ಮಗು ಒಂಜಿ ಸಂಗೊಡು ವರ ಅಧ್ಯಕ್ಷೇನೆ ಕುಡರ ಅಧ್ಯಕ್ಷ ಅವರ ಕೇನುಜೆ. ಮೂಲು ಅರೇಂಜ್ಮೆಂಟ್ ಮಾತ್ರ ಆಯನಗೆ ಮಾರ. ರಿಸೀತ್ ನೇಟು ಒಂದು ಊರ ಮಲ್ಪರ ಅನ್ನಂಗೆ. ಏ ಲಾಡೋಂಡಿಯಾ ಲಾಡಾಣೆ ರಿಸಿಡ್ ಉಂಡಿ ಋಷಿವಲ್ಲಿ ಓ ರಿಸಿವಲ್ಲೇ ಅದೇ ಅನ್ನೊಲ್ಲಿ ಓಲ್ಲೆಯಾ ದಾದಮ್ಮ ರಿಷಿ ಒಂಜಿ ಸೆಲ್ಫಿಗಳ ತೆಗೆದಿಚ್ಚ. ಓ ಅಲೆ ಅವಳುಲ್ಲೇ. ಹೇ ಡಿಜೆ ನಮ್ಮ ಬಾಡಿಯ ಅಂಚೆ ಕಡೆ ಅಧ್ಯಕ್ಷ ಮುಸುಂಬಿದ ಗೋಣಿಪುರ ತುಂಬಾ ಎಂಗುಲು. ಯಾವ ಲಾಡೋಂಡಿಯಾ ಅವು ಅವು ಸ್ಟೇಜ್ ಇಟ್ಟುಂಡು. ಪೊಯ್ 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 ಉಂತುಲಿ ಯಾನ್ ಎಂಚ ತೋಜು ರಿಷಿ ಮೂಲು ಲಕ್ಕದ ತೋಜುಜಾ ಒಂದು ಚಿಂಟು ಡಿಸೈನ್ ಮಾಡ್ತೀನಿ. ಸೂಪರ್ ಆದನೆ ಅಲ್ಲ ದೇವರು ಬರ್ತಾರೆ ಪೊಯ್ ಪೊಯ್. ಶ್ರೀದೇವರ ಪಾದ ಪಾದಾರಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀದೇವರ ಪಾದಾರಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಏ ಅತ್ಯ ದೇವಿಯರ್ ಪೋದಾಂಡತೆಯ ಪಟಕಿ ಬಿಡು ನೆನಪಿಜ್ಜೆ ತಮಾರೆ. ಅವು ಯಾಪಲ ನಮ್ಮ ರಿಷಿ ಅತೆಯ ಬಿಡುಪಿನಿ ಅಲ್ಲ, ಅವು ಆಲ್ರೆಡಿ ಕೈ ಕೈ ಸುಂದರ ಸುರ್ಮಾಲ್ದೆ ಅಲ್ಲ. ಆಯನೊಂಜಿ ಪಟಕಿದ ಮರಳು ರಾಜಿ ಬಲ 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 ಬಲ. ರುಚಿ ಅವು ಕಾಯ್ಕು ಮಾರ್ಬಿಡು. ಅಂಚಿ ದಕ್ಕ ಅಂಚಿ ಅಂಚಿ ಅಂಚೆ ಇಂಚಿ ದಕ್ಕೆ ಆಯ್ ಮರಲೆ ಬಂದ ಅಂಚ ಇಂಚಿ ದಕ್ಕ ಕಾಯಿ ಬೊತ್ತುಂಡು ಇಂಚಿ ದಕ್ಕಿ. ತಕ್ಕಿನ ಟೆಂಟ್ ಮಾರೆ ಇದನ್ನ ಪೋತದೇನ ಗುರ್ತಾನೆ ದಿಕ್ಕದಾನೆ. ನಿನ್ನ ಗುರ್ತ ದಿಕ್ಕಿನ ಆತೆ ಬೋನು ಎನ್ನೈ ತಲ್ ಚೋರ್ಲ ಗುರ್ತ ದಿಕ್ಕುಜಿ. ಅಬ್ಬಾ ಯಾನು ಅಂಚಿದಕ್ಕರೆ ಬಂತೆ ಅಧ್ಯಕ್ಷರು ಇಂಚಿದಕ್ಕರೆ ಬನ್ನಿ ಪೋ ಮಾರೆ. ಎಡ್ಡೆ ದಿಕ್ಕೇಲು ಆಡ್ಲೇಗಾದ ಇತ್ತ ನಮ್ಮ ಅಧ್ಯಕ್ಷರನ್ನ ಬಡಿದಿ ಲಕ್ ತೋಜುವೇರು. ಏ ಮಾತಾಡ್ಲು ಬಲೆ ಫ್ರೆಂಡ್. ಏ ಚಿಕ್ಕಿ ಚಿಕ್ಕಿ ಓದುಲೆ ಅಮ್ಮ ಓ ಅರೆ ಗುಂಜ ಪಪ್ಪ ನಂಟೊಂದೆ ದೆಪ್ಪುದಾರ ಒಂದು ನಿಮಿಷ ಮಲ್ಲ ಚಿಕ್ಕಿ ಉಲಾ ಬಲೆ ಫ್ರೇಮ್ ಬಲೆ. ಓಕೆ ಅಣ್ಣ ಅಣ್ಣ ಬಲ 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 ಉಪಾಧ್ಯಕ್ಷರು ಒಂಜಿ ಫೋಟೋ ದೆಪ್ಲೆ. ತುಕ ಕುರಿ ಇಂಜಿ ಉಪಾಧ್ಯಕ್ಷರೇ. ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಅದೇ help ಲೇ. ಅವನ್ ತಿಂತಿ ಅಲ್ವಾ ಅಂಡೆ ಸೇ ಫ್ಯಾಮಿಲಿ. ಚಿಕ್ಕ ಈತ್ ಮಲ್ಲ ಬಿಲ್ಡರ್ ನೆಂಚೆ ಗುರ್ತಾ ಇರಿಗೆ. ಆ ಇತ್ತೆ ಬಿಲ್ಡರ್ ದುಂಬು ಬಜಿ ಲಾಯ್ಲೊಟ್ಟು ಜನ ಮಾರ್ರೆ. ಅಪಗ ಸರಾಗ ಈ ಜನಕ್ಕೆ ಎಣ್ಣನೆ ಗಾಡಿ ಆಡಿತ್ತನೆ ತಿಂಗಳು ಕಮ್ಮಿ ಬಂಡಲ ಒಂಜಿ 10 ಬಾಡಿಗೆ ಕೊರೊಂದಿತ್ತೆ. ಬೊಕ್ಕ ಆಯ್ನ ಪಿಕಪ್ ಲೇನ್ ಮಾತೊಂಡತ್ತ ಯಾನೇ ಡ್ರಾಪ್ ಮಲ್ತೊಂದಿತ್ತೀನಿ ಇತ್ತಲ್ಲ ಇತ್ತೆ ಮದುವೆ ಆತಿಜ. ಪೋಯ್ ಪೋಯ್ ಸರ್ ನಮಸ್ಕಾರ. ಹಾ ಸೋಮಶೇಖರ್ ಭಾರಿ ಅಪರೂಪ ಎಂಚ ನಮ್ಮೆಟ್ ಒಂಜಿ 2 BHK flat ದತ್ತನ್ವರ ಎಂಕುಲ್ ಪುರ ಓಲು ದಾಯ್ ಈರೆಗ್ದಾನೆ ಕಮ್ಮಿ ಬಾಡಿಗೆ ಕಾರ್ದಾಗ ಸ್ವಂತ ಫ್ಲಾಟ್ ಮಲ್ಪರ ಪೂಜಾ ಮನಸ್ ಮಲ್ಪೋಡ ಆತೆ ಈರೆಗ್ ಬೋಡಂಡೆ ಎಡ್ಡಿ ಡಿಸ್ಕೌಂಟ್ ಕೊರ್ಪೆ ಬೊಕ್ಕ ಈರೆಗ್ದಾನೆ ಬಾಡಿಗೆ ಕಮ್ಮಿಯಾ ಇತ್ತೆ ದುಂಬುದಲೆಕ ಆ ಪೂಜಿ ನೆಡ್ದೀರ್ನ ದುಂಬುದ ಬಾಡಿಗೆ ನಾವೊಲಿ ನಮ್ಮ ಏತು ಮಾತ ರೆಸಾರ್ಟ್ ಪೂರ ಈರ್ನ ಎತ್ತೊಂದು ಮಾತ ಬೋತೀನಿ ನೆನಪಿದ್ದೀರಿ. ಅವ್ ಬೊಡ್ಚಿತ್ತೆ ಇತ್ತೀರ್ ಬತ್ತಿನ ವಿಷಯ ಪನ್ಲೆ. ಹಾ ಉಂದಿಯನ್ನ ಅಣ್ಣ ನಮಗೆ ರಿಷಿ ಪಣ. Hi I am Rishi. Hi I am Anand. ಆ ವಿನಯ್ ಇಂಬೆ ನಮಗೆ ವಿನಯ್ ಪಂಡದ್ ವಿನಯ್ ಮುಕುಲ್ ನಬಸ ಪ್ರಾಜೆಕ್ಟ್ಗೆ ಬಲ ಕುಲ್ದು ಪಾತರ್ಗ ಇಜೀರ್ ಪಾತಿರ್ಲೆ ಯಾನುಲ್ಲೆ. ಓಕೆ ಅಂಜ ಮೂರನೇ ಎರಡೊಂಜಿ ಪಂದಿತ್ತೆ ಯಾನೆ ರಿಷಿ ಈಯೆ ಪನ್. ಸರ್ ಯಾನೊಂಜಿ ಅಪಾರ್ಟ್ಮೆಂಟ್ ಮಲ್ಪೊಡು ಪನ್ಪಿನೊಂಜಿ ಪ್ಲಾನ್ ಉಂಡು. ಯಾನ್ ಎಜುಕೇಷನ್ ಆರ್ಕಿಟೆಕ್ಟ್ ಲತ್ತು ಕಾಸುಡು ಬಿಲ್ಡರ್ ಲತ್ತು ಅಮ್ಮೇರ್ನ ಬೇಲೆಗೆ ಅರೆಗೆ ಹೆಲ್ಪ್ ಮಲ್ಪನತ ಒಟ್ಟಿಗೆ ಯಾನೊಂಜಿ ಸೈಟೆಡ್ ಸೂಪರ್ವೈಸರ್ ಆದ ಬೇಲೆ ಮಲ್ತೊಂದಿತ್ತೆ. ಅಲ್ಪ ಕಾಂಟ್ಯಾಕ್ಟ್ಸ್ ಡೆವಲಪ್ ಆಂಡ್ real estate field ಮಸ್ತ್ ವರ್ಕ್ ಮಲ್ತೆ. Rent lease cell out ಮಾತ ಬಲಿ ಬತ್ತೆ. ಪಂಜಿಬಾಯಿ ಕಟ್ಟದು ಬತ್ತಿನ ಕಮಿಷನ್ ಬೊಕ್ಕ ಸ್ಯಾಲರಿ ಒಟ್ಟು ಮಲ್ತದು ಪಾರ್ಟ್ನರ್ಶಿಪ್ ನಂಬುದು ಒಂಜಿ ಜಾಗೆ ಪರ್ಚೇಸ್ ಮಲ್ತೆ. ಇತ್ತೆ ಅವೇ ಜಾಗೆಡ್ ಸ್ವಂತ ಅಪಾರ್ಟ್ಮೆಂಟ್ ಕಟ್ಟುನ ಮಾತ್ರ ಅವರಿದ್ದನು ಸರ್. ಪ್ಲ್ಯಾನ್ಲ ರೆಡಿ ಉಂಡು ಜಾಗೆಲ್ಲ ನಮ್ಮಡುಂಡು sir. But building ಉಂತಾರೆ I need your help. ಆ ಜಾಗದ ಪುದಾರ್ಡೆ ಲೋನ್ ದೆಪ್ಪೋಲಿ ಅತ್ತ? ಆ ಜಾಗೆಡ್ ಆಲ್ರೆಡಿ ಲೋನ್ ಉಂಡು ಸರ್. ಹೊರ ಎನ್ನ ಪ್ಲಾನ್ ಕೇನ್ಲೆ ಸರ್? ಹೊರ ಕೇನ್ಲೆ sir? This is the plan sir. Wow, impressive, I like it. ಯಾನಿಕ್ಕೆ help ಮಲ್ಪೆ? ಯಾನ್ ಪಂಡಿಜ ಆರ್ ಮಲ್ಪೇರು ಬಂದು ನಿಕ್ಕ ಬಿಲ್ಡಿಂಗ್ ಯಾನ್ ಕಟ್ಟದು ಕೊರ್ಪೆ? ಅಲ್ಲ ಯಾನ್ ಪಂಡಿಜ ಐಟ ರೆಡ್ ಫ್ಲಾಟ್ ನಿಕ್ ಕೊರ್ಪೆ ಯಾವತ್ತ? ಸರ್ ಪ್ಲಾನ್ ಎನ್ನ ಜಾಗೆಲ ಎನ್ನ ಆಂಡ ಕಾಸು ಎನ್ನತ? ಈ ಕುಲಶೇಖರದ ಬೇಕರ್ದಾರ್ ನಮಗೆ ಅತ್ತ ಆರನ್ನ ಅನ್ನೆ ಈ ಬೇಕರ್ದ ನಮಗೇನಾ? ಇನ್ನ ಪುದರಿಂಚ ಬನ್ನಿ ಋಷಿ. ಓ ಋಷಿ ಅಮ್ಮೇರ್ನ ಬೇಕರೆಡ್ಡೆ ನಡತೊಂದುಂಡತ್ತ ಬೊಕ್ಕದೆ ಒಂದು ಪೊಕ್ಕಡೆ ಸಾಲ ಮೂಲ ಮಲ್ತೊಂದು ನಾಚಿಕೆಟ್ಟುನಿ ಈ ಒಂಜಿ ಬೇಲೆ ಅಲ್ಪು ಅಮ್ಮೇರ್ನ ಬೇಕರ್ನೆ ಡೆವಲಪ್ ಮಲ್ಪು. ಆತೆ ಇರ್ನ ಫ್ಲಾಟ್ ಸೇಲಾಯರ ಬಾಡಿಗೆದ ಕಾರ್ದ ಎಲ್ಲ ಮನಸ್ಸು ಮಲ್ಪೋಡು. ಆಂಡ ಬೇಕರಿದಾರನ ಮಗೆ ಬಿಲ್ಡರ್ ಆಪಿನ ಕನ ಕಟ್ಟರೆ ಬಲ್ಲಿ. ಹೆಂಚಿನ ಡಬಲ್ ಸ್ಟ್ಯಾಂಡರ್ಡ್ ಅನ್ನ ಮಲ್ಲೆಚ್ಚ. Thanks. ಇರ್ನ ಕಾಸು ಇರಡೊಪ್ಪಾಡು, ಎನ್ನ ಪ್ರಾಜೆಕ್ಟ್ ಎಂಡೊಪ್ಪಾಡು. ಕೆಸರು ಕಲ್ಲು ಪಾಡ್ನೆಗ್ಲೆಪ್ಪು ಅವೆ ಬಲೆ ಚಿಕ್ಕ. ಶಾರ್ಟ್ಕಟ್ ಜಪುಡಾದೆ ಬೆಗರು ಮಲ್ತೆ ಪುದರ್ ಮಾತಾ ಕಷ್ಟು ಜ್ಞಾನ ತಿಗಲೆ ಕೊಡ್ದು ಬರ್ಪೆ ಎದರು ಏತೆ ಬರಟು ಏನ್ ಕೊಡ್ದು ತಿನ್ಪೆ ಪಂಪಿ ಉಡಲು ಏರೆ ಬರ್ಡು ತೆಕ್ಕಂದು ಇತ್ತೆ ಪೊತ್ತಿ ತುಡರು ಮಿಡಲ್ ಕ್ಲಾಸ್ ಬಾಯ್ ಎನ ಪುಗೆಂಡೊಂದು ಸಾರ ಕನಲು ಉಂದುವೆ ಲಾಸ್ಟ್ ಚಾಯ್ಸ್ ಏನ್ ಪಂದುಜಿ ಉಂತಾಂಡ ಕಡಲು ಏರು ಪನ್ನಿಯಾನು ಮಲ್ತಿನ್ ಮೂಲು ಮಾತ್ರ ಪನಕು ಒಂತೆ ಕಾಪು ನಿಜ ಪುಣ್ಯಾನು ಪಂತಿ ಪದಲು ಕಣಿದ ಪಾತೆ ಕೊಡುಗಿ ರಾಪೆ ಕಟ್ಟಿನ ಬಾಧೆ ಕೊರಪೆ ಮಾಟೆ ಬರತ ಬಾಧೆ ದಿನಲು ತೂಯ ಬುಲೆನು ಡೈರೆಕ್ಷನ್ ಆತೆ ಕನಲು ತೂಯ ದಿನಲ ಕಾತೆ ಶಮದ ಪೊಪ್ಪ ಕ್ರಮದ ಮಾತೆ ರಡ್ಡು ಜನದ ಶಕ್ತಿ ಉನ್ನೆ ನಾದೆ ಆಪೆ ಆಪೆ ಆಪೆ. Middle class boy middle class boy ಎನ ಪುಗೆಂಡೊಂದು ಸಾರ ಕನಲು ಉಂದುವೆ ಲಾಸ್ಟ್ ಚಾಯ್ಸ್ ಏನ್ ಪಂದುಜಿ ಉಂತಾಂಡ ಕಡಲು ಏರು ಪನ್ನಿಯಾನು ಮಲ್ತಿನ್ ಮೂಲು ಮಾತ್ರ ಪನಕು ಒಂತೆ ಕಾಪು ನಿಜ ಪುಣ್ಯಾನು ಪಂತಿ ಪದಲು. ನಿಕುಲ್ ಮಲ್ಲ ಜನ ನಿಕ್ಲೆಗಾಡು ಶೇ ಪೋಯ್ ಚಿಕ್ಕ ಬಲೆ ಇಕ್ಕಪುರ ಇರ್ ದಾಯ ಬೆಚ್ಚಾಪಿನಿ. ಅತ್ತು ಇನ್ವೆಸ್ಟ್ಮೆಂಟ್ ಇಜ್ಜಿ ಬಂದತ್ತ ನಮ್ಮ ಮೊಕಲ ಕೈತಲ್ ಬರ್ಪಿನಿ. ಆಪುಜಿಡ ಆಪುಜಿ ಎಂದು ಪನಾಡು ಪೊಕ್ಕಡಿಂಚೆ ಚೀಪ್ ಮಲ್ತೆ ಪಾತ್ರ ಬೆಚ್ಚಾಪುಣ್ ಮಾರೆ. ಆತ ನಮ್ಮ ಏತ್ ಇಂಚಿನ ಇನ್ವೆಸ್ಟರ್ ನಕ್ಲೆನ ಅಪ್ರೋಚ್ ಮಲ್ತಿಜ ಇದು ಪೂರ ಕಾಮನ್ ಅತೆ ಪುಡೊಂಜಿ ಆಪುಣು ನೆಕ್ಸ್ಟ್ ತೂಕ ಚಿಕ್ಕ ನೆಕ್ಕ ಮಾತ ನಮ್ಮ ಗೋಂಟು ಇತ್ತು ದೋಡು ಪಾಸ್ ಆತು ಏರು ಗೋಂಡು ಚಿಕ್ಕ ಆರ್ ಬೇಕರಿ ಬಿಸಿ ಆತೆ ಕೋಡೆ ಕಟ್ಟೆ ಪೂಜೆಗೆ ಬೈಜೇರು ಏಪತು ನಗಲ ಬೇಲೆ ಬೇಕರಿ ಪಪ್ಸ್ ಚಿಪ್ಸ್ ರಸ್ಕ್ ಇಂದುವೆ ಬೆದ್ದಾಲ ಎಂಚ ಮಾರೆ ಆ ಪಪ್ಸ್ ಮಾತ್ರ ಟೈಮ್ ರೆಡಿ ಆಪುಂಡ. ಅರ್ನ ಪಪ್ಸ್ ರೆಡಿ ಆಪುಣ ಎಜ್ಜ ಅಂತ ಬಂದು ಗೊತ್ತುಚ್ಚಿ ಅಣ್ಣ ಅರ್ನ ರೀಲ್ಸ್ ಮಾತ್ರ ಏಪಲ ಕಾಂಡ ರೆಡಿ ಆಪು ಲೇ ಇನ್ನಿತ ಫ್ರೆಶ್ ಇದ್ದಿಲೆ. Welcome to Gontu reels. ಏನಂತಾನೆ ಏರ್ ನಮ್ಮಲ್ಲ ಗೆಲ್ಪುಜಿ. ಹೆಂಗೆ ಕೊಯ್ನೂರು ಉಂಜ ನಿಮ್ಮುಂಡ ನಿಂಡತ್ತು ನಿನ್ನ ಅಮ್ಮಡಲ ಬೋದು ಪನು. ಏನಂತಾನೆ ಏರ್ ನಮ್ಮಲ್ಲ ಗೆಲ್ಪುಜಿ. ಜೈ ಮಂಗಲ್ಪಾಡಿ. ಸಂಪಿಗೆ ದಾಯಿ ಮಲ್ಲಿಗೆ ಎನ್ನ ಮದಿಮಾಲೆ ಪಾಡರೆ ಕೊಂಜಿ ಮುತ್ತುದ ಕಂಟಿ ಒಡ್ಡೆ ಮೇರೆ ನಮ್ಮಡೆ ಪೋಪಿನಿ ಚಿಕ್ಕ ರಾಮೆಡ್ ಬರೋಡದು ಮೂಲದ ಮಲ್ಪುನು ಈ ದೆಪ್ಪಿಯ ಸಂಪಿಗೆ ದಾಯಿ ಮಲ್ಲಿಗೆ ಎನ್ನ ಮದಿಮಾಲೆ ಪಾಡರೆ ಕೊಂಜಿ ಮುತ್ತು. ಈ ಜನ ಚಾನ್ಸ್ ಹೆಜ್ಜಿ ಮೂಲ ಉಪ್ಪರೆ ಮೇಂಜಿ ಏರ್ ಮಾರ ಆ ಜನ ಮೂಲೆ ಪುಣ್ಯ ನೇ ಬ್ರೋ. ಈ ಜನ ಮೂಲ ಉಂಡ ಅಲ್ಲ ಪಂಡಿಜ ಆರು ಮೂಲೆ ಪುಣ ಲೆಪಡ ಆ ಲೆಪ್ಲೆ ಲೆಪ್ಲೆ ಆ ಜನ ಅತ್ತ ಅಂದು ಉಲೆ ಉಳ್ಳರ್ ಗತ. ವಲ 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 ಎಬೇ ಮೇ ಪಪ್ಸ್ ಮನ್ಪುನಾಯನ ನಾನು ಎಕಡೆ ಪಂತಿಜ ಈ ಮನ್ಪ ಮಾರ ರೀಲ್ ಸ್ಟಾರ್ ಬಂದು ಆ ಎಂಚ ಎಂಚ ನಲಿಪುನಾಯನ ಗೊತ್ತಾಪುಂಡು ಆ ಬ್ರೆಡ್ ದೊಂಕುನುಂದು ಈ ಪಪ್ಸ್ ಮನ್ಪುನಾಯನ ಸಾವುಡು ಐನೂದು ಪೌಂಡು ಕೊರು ನಿಮ್ಮೆ ಓ ಇಡವಲ್ಲ ಪಪ್ಸ್ ಮನ್ಪುನ ರೀಲ್ಸ್ ಮಲ್ಪರ ಬಲ್ಯ ನಿಕ್ಲೆಗ ಅಲ್ಲಾಪುಡ ಬಲೆ ಬಲೆ ಗಾಯ್ಸ್ ಮಂದ್ರಿದಲೆ ಪೋಯ್ ಇಲಿಕ್ ಏತೋ ಜನ ಭಂಗ ಬತ್ತದ ಬೆಂದದ ಮಲ್ಲ ಜನ ಆತಿನಿ ಉಂದುವೆ ಪಪ್ಸ್ ತಿಂದದು ಸತ್ಯ ಬಕ ಅಗ್ಲೆ ಬಿರಿಯಾನಿ ತಿಂದ್ರೆ ಕಾಸೇರಿ ನಿನ್ನ ಅಮ್ಮೆ ಕೊರ್ಪೇನಾ ಕೇಳುಮೆ ಆನಿ ಜಂಕಂಡಿದ ಊರುಡು ಪಪ್ಪು ಬನ್ಪುನ ಪಾಪದ ಇತ್ತೆ ಆಯನ ಸಮ ಬೆನ್ಪಾದ ಬೈಯಾನಗ ನುಂಗೆಲ್ ಬ್ರೆಡ್ ತಕ್ಕೊಂದಿತ್ತರು. ಆ ಬ್ರೆಡ್ ಮಡ್ತದ ಕಿಸೆಟ್ ದೀವೊಂದು 110 ಡಿಗ್ರಿ ಸೆಲ್ಸಿಯಸ್ ನಡ್ತೊಂದೇ ಪೋಂದಿತ್ತು. ಪಪ್ಪು ಇಲ್ಲಡೆ ಎತ್ತಲಗ ಬ್ರೆಡ್ ಉಪ್ಪುದು ದಪ್ಪ ಹೊಂದಿತ್ತು. ಎತ್ತಲೈದ ದಾಲ ತಲ್ಲಾವಡುಂದೆ ಪಪ್ಪು ತೆತ್ತಿದಿ ತೆತ್ತಿದಿ ಪಿನಿ ಪೆರಡೆ ದೀಪತ್ತೆ ಪೆರಡೆನೆ ಬೊಕ ನಿಕ್ಕದಿಯರಾಪುಣ ಅಂಚ ಪಪ್ಪುಡ್ದು ಶುರುವಾಯಿನ ಈ ಐಟಮ್ ಪಪ್ಸ್ ಬಣ್ಣದ ಪುದಾರ್ಗ್ ಬತ್ತನು ಸಾರಿ ಗೊಂಟೆರೆ ಇರ್ನ ಈ ಪಪ್ಸ್ ಗೀತ ಮೊಲ್ಲ ಇತಿಹಾಸ ಒಂದು ಗೊತ್ತೇ ಇಜ್ಜಂಡ್ ಅತ ಪಣ ಮೂಜಿಗಾಸ್ತಾಡ ಅತ್ತೆ ಗೊಂಟೆರೆ ಇರ್ನ ರಸ್ಕಂಜ ಬಾಂಬೆಗಳ ಹೋಪುಂಡ ಅಮಿತಾಬ್ ಬಚ್ಚನ ಕೈಟ್ ಇರ್ನ ರಸ್ಕುಂಡಿ ನಮ್ಮಾಡೆ ಬೋಟಿನತ್ತು ಆರೇಡೆ ಬೈದಿ ಐಶ್ವರ್ಯ ರೈನ ಇಲ್ಲಡೆ ಭೂತೋಗ ಬನ್ನಗ ಬೈಯನಗ ಕಾಲಿ ಒಂಜಿ ಸಿಂಗಲ್ ಚಾಕುರಿ ಐನ್ ಕೈಟ್ ಬತ್ತೊಂದು ಐಶು ಕಾಲಿ ಚಾಯ ಆ ಗೆರೆದಾಲಿ ಚಿಕಿಂಡಿರ್ ರಪ್ಪಯ್ಯನ್ ರಸ್ಕ್ ದೇತಾರ್ನ ಕೈಟ್ ಕೊರು रस्क तिंदिनी यार पंडिनी आंख में मस्क है तो चेस्ट में डिस्क है जीवन में रिस्क है तो इसलिए खाओ गोंट का रस्क। आवलिये ಕೊಯ್ಲಿಲ್ಲ ರಸ್ಕ್ ತಿಂತೀರಾ? ಆರ್ಲ ಚಾಪರ್ರೆ ಬಣ್ಣಗ ಐಶು ಖಾಲಿ ಚಾನೇನಾ ನೆತ್ತೊಟ್ಟಿಗೆ ಅಗ್ಗೆರದಾಲೆ ಜಂದ್ಕೇಂಡಿರು ಐಕೀರಿ ರಸ್ಕ್ ಅಂದೆತ್ತು ಕೊರಿಯರ್ ಅತೇ ಆಯ್ ವಾ ನುಂಗೆಲ್ ನಂಗಿಯ ಆಯ್ತಲ್ಲ ನಾಸ್ತಿಕೇನಾ ಪನ್ನಿನೇನು ಒಂಜಿ ನಂಬುಜೆ ತಿಂತಿನ ಅತ್ತೆ ಖಾಲಿ ಕೈಟ್ ಪತೊಂದಿನಿ ಕೈಟ್ ಪತೊಂದಿನ ತಿಂತಿಜೇರ ಕೈಟ್ ಪತೊಂದೇನು ಮಾತ ಬಾಯಿಗೆ ಬಾಡೋಡೇನಾ ಏಬೇ ಆಜಂತ ಲಾಟಿಯ ಅವು ಎಡಿಟಿಂಗ್ ಅಲ್ಲ ಅವು ಮಾತ ಕಟ್ಟುವಂತ ದೀತೀನಿ ಕಟ್ಟುವಂತ ದೀತಿನ ಏಬೇ ನಾಚಿಕೆ ಆಗ್ತೆ ಏರ್ನೇನ ಕಟ್ಟುವಂತ ತಿಕ್ಕಾರೆ ಅಂದು ಅಂದು ಕಟ್ಟುಬಲ್ ದೀತೀನಿ ನಾ ನಿಕಲ್ನಾಲ ಒಂತುಂಡು ಕೊರ್ಲೆ ಅಡಿಗೆ ತಿಕ್ಕವ ಈರ್ ಪಾರ್ಟ್ನರ್ ರೀಲ್ಸ್ ಗೆ ಇಂಚ ಕಮೆಂಟ್ ಮಾಡ್ರೆಂಡು ಗೊತ್ತಾನತೆ ಇಂಚ ಪಾಡು ಇಂಚ ಪಾಡು ಯಾನಂತೂ ಪಾಡ್ನು ಅಂಚನೆ ಯಾನ್ ಏರ್ ನಂಬಲ್ಲ ಗೆಲ್ಪುಜಿ ಬೋಟ್ ನೇ ಇರ್ನ ರಸ್ಕಲ್ ನಾಯಿಲ ತಿನಂದು ಬಂದು ಫೇಸ್ಬುಕ್ ಕುಡ್ ಮಾಡುವೆ ಅಂಚ ಬಲ್ಬರ್ ಬೋಂಚು ಮಾರಯ ಇಂದ ಅಂಚ ಬರೆದು ಪಾಡರೆಂದೆ ನಮ್ಮ ಊರು ಡುಕ್ಕೆಲ ಪುಟು ಸೈದ they ಏರ್ರಿ ಚಿಕ್ಕವು ಮಾರ್ಲೇರ್ ಮಾತ ಅವು ಅವೇ ಬಲೆ ಬಲೆ ಗಾಯ್ಸ್ ಅಲ್ಲ ಫ್ಯಾನ್ಸ್ ನಕ್ಲ ಅದು ಪೋಡು ಈ ತೆನ್ನ ರೀಲ್ಸ್ ಅಲೇರ್ ದೆಡ್ಡ ಅಪ್ನತ ಅಂಚಾಳ್ಕ್ಲೆ ನಂಗಿ ಆವಿತ್ತೆ ಬಲೆ ಬಲೆ ಇಲ್ಲಡೆ ಪೋಯಿ ನಮ್ಮ ಮುರುಣಿ ಕಟ್ಟೆ ಪೂಜೆಗಳ ಬೈಜರೀರು ಎಂಜಿನ ಏರ್ ಜನಕ್ಕೆ ಏನೊಂದಿತ್ತೇರು ಗೊತ್ತಿದೆ ಅಂದು ಇರೇನೆ ಬಾಲಮಂಗಲದ ಡಿಂಗೆ ಚಿಕ್ಕೆ ಓಲ್ಲೇರು ಏನೊಂದಿತ್ತೇರು ಅಂಚತ್ತಿತ್ತ ಅಮ್ಮ ನಮ್ಮನ್ನು ವನಸುಗಲೇ ಇದ್ದೇರು ಇರ್ ಬಿದಾರ್ದ ಬಲೆ ರಪ್ಪ ಓಕೆ ಜಸ್ಟ್ ಬತ್ತೆ ಉಂಟಿ ಇಂಚ ಮಕ್ಕರ್ ಮಲ್ಪುನೇಕ ನಿನ್ನೆ ಯುವಕ ಮಂಡಲ ಬರ್ಪುಜಿ ಇನಿ ಪಿಟಿ ಪೀರಿಯಡ್ ಯಾರ್ ಮಸ್ತ್ ಗೊಬ್ಬಿಯ ರಜಾ ಮನಸಂಡತ ಆಂಡತಿ ಆಯ್ನಾತಿಗೆ ತಿನ್ಪೆಗೆತ್ತ ತಿನ್ನಂದ ಮಿನಿ ಕುಲ್ಲೋಡು ಅಮ್ಮೆರೆಗ್ಲ ಮಗಕ್ಲ ರಡ್ಡು ಜನಕ್ಲ ಪಾಡ the ತಿನಂಚಿ ಬೇಗ ಉನು ಮಾರೆ ಐದು ಜನ ರಡ್ಡು ಜನಕ್ಲ ಸೇರ್ದು ಬೂರು ಇಂದೆ ಅಕ್ಕ ಬಾತಿಲ್ಲಿ ಹಿಂಗ್ ಬೊಚ್ಚ ಮೈರ್ಬಾರ ಪೋನೆ ಮಾಡ್ಬಾರ್ದು ದಾದಗೆ ಅರೆ ಏಪಲ ಇತ್ತಿನ ಅಜ್ಜ ಎಂಚಿನ ಇತ್ತಿನವೇ ಈ ತೆಡ್ಡೆ ಪೊದು ಮನಗ ಬೊಚ್ಚು ಬನ್ ಮುಲ್ ಪ್ರಾಯ ಬಕ ಓರಿಲ ಮುಸುಜೇರು ಮೂಸರಿ ಅಂದನು ಬಲಕಾಯ ಯಾ ಮದ್ಮೇಲೆ ಆಪುಜು ಬನ್ನ ಹತ್ತು ಅಲ್ಲ ಅನ್ನೆ ಬತ್ತ ಆಡ ಬಾತರ್ಲಂತ ಹಾ ಅಣ್ಣ ಎನ್ನ ಆ ಇನ್ನೊಂದು ಉಂಡಾತ ಹಾ ಗಾಡಿ ಹೊಂಡಿಯ ಚಿಕ್ಕ ಇರ್ನ ಯಾನು ವಾಶು ಕೊರ್ತೆ ತುಕೋರ ಕೀ ಕೋರು ಯಾನ್ ಅಂಗಡಿ ಬೋದು ಅರ್ಪೆ ಅಗೌಂಟು she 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 ಇನ್ನು ಮತ್ತೆ ದಾದ ನೆಲಟುಗಳೊಂದು ಕೈಟ್ ಬಟ್ಟಲ್ ಪತ್ತೊಂದು ನಟ್ಟು ನಕ್ಲು ಉಣ್ಪಿಲಕ ಉಣ್ಪರತ್ತ ಒಲೆ ಡೈನಿಂಗ್ ಟೇಬಲ್ ಇಟ್ಕೊಂಡು ಉಳ್ಳೆ ಒಲೆ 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 ಋಷಿ ದಲ ಕಾಸದ ವಹಿವಾಟ ಆಂಡಂಬೆ ಓಡೆ ಆಪಿನ ಅಜ್ಜ ಪ್ರಯತ್ನ ಒಂದುಂಡು ಆತೆ ಐಕುಂಡದೆ ಮಸ್ತ್ ಕಾಸು ಬೋಡ ಅಜ್ಜ ನಿನ್ನನಿ ಎಲ್ಲಿ ನಗನೆ ಇಂಕ ಮಂಡೆ ಬೆಚ್ಚ ಉಂಡ್ವೆ ಚೀರಿ ಎನ್ನ ಬಗ್ಗೆ ಮಂಡೆ ಚಾಲ್ಬೋಜಿ ಇರ್ನ ಬಯ್ಯದ ಕಂದೆ ನಿಂದ ಕಾಸ ಆಪುಡೆ ಈ ಬಿಲ್ಡಿಂಗ್ ಕಟ್ಟುವನೆ ಅವೇ ಬಿಲ್ಡಿಂಗ್ ಅಡಿ ಅಂತ ಐಪಿನ್ ಪರಬ ಕ್ವಾರ್ಟರ್ ಗುರಿ ನಾನು ಪರಬೆ ಸಾರ್ಥಾಣವು ಪಾಪ ನನ್ನ ವರಾನೆ ನಿಂಗುಣತ್ತು ಇಜ್ಜಿಂಬೆ ಮುಪ್ಪ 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 ದಿನಕ್ಕೇತ್ ಮುಪ್ಪ ದಿನಕ್ಕಾಜಿ ಮುಪ್ಪ ಆಡತ್ತಡೆ ಕೊಂಚ ಕ್ವಾರ್ಟರ್ ಐಸಾ ಇತ್ತನೆ ಸಪೂರಾದ ಬೆಂಡಾದ ಬಿಲ್ಲದಲ್ಲ ಕಾತಾರು ನನ್ನ ಅಡೆಗೆ ಮಯಕ್ಕಾಪರ ದಾದ ಅನ್ನೊಂದು ಒಂದು ಮಣಿಪುಜಿ ಮಣಿಪೆರೆ ಅವು ರೇಡಿಯೋ ರಿಮೋಟ್ ಇವರು ಹಾ ಇತ್ತು ತುಲ ಈ ಪ್ರಾಯಡ್ಲ ಈ ರಸಿಕಾಗ ಉರ್ಕರ್ನಾವಲಿ ನಾಳೆಗೆನ ರಿಕ್ಷಾ ಬಾಡಿಗೆ ಬರಗೆ ಓಪೆಯ ಒಂತೆ ಒಣಸಾದ ಕುಲ್ನಾತೆ ರಸಿಕಾ ರಸಿಕಾ ಛೇ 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 ಮತ್ತೆ ದಾದಾತಿಗೆ ಅವಳು ಅವಳು ಕುಂಟುದ ರಾಶಿ ಆಮೇಲೆ ಕಜೌದ ರಾಶಿ ಇಲ್ಲಿಂದ ಬಡಿಬೇಕ ನೀಟ್ ಆದ ಸ್ವೀಟ್ ಉಪ್ಪು ಜನ ಜಾಸ್ತಿ ಇತ್ನಲ್ಪ ಏತು ನೀಡು ದಿನಲ್ಲ ಆತೆ ಮಾರಾಯ ನನ ಒಂತೆ ದಿನ ಅತ್ತ ಬೊಕ್ಕ ರಿಷಿನ ಫ್ಲಾಟ್ಗೆ ಶಿಫ್ಟ್ ಹಾಕ ರಿಷಿ ಟಾಪ್ ಫ್ಲೋರ್ ನಂಗೆ ಯಾನ್ ದುಂಬೆ ಟುವಲ್ ಬಾರ್ದೆ ದಾಯಿ ನಟ್ಟೆರೆ ಟುವಲ್ ಬಾಡ್ರೆ city bus book ಮಾಡ್ತೀನಿ ಅತ್ತೆ ಆ ಬಿಲ್ಡಿಂಗ್ ಕಟ್ಟುನಿ ಮೋಲು ಪಣ್ಣನ್ ಮತ ಕೇಂದ್ರ ನಿಕ್ ಬೊರಸಂದ್ ಮಾರೆ ಈ ಪೊಂಜೋಲನ ಆಲೋಚನೆ ಮತ ದುಮ್ ದುಂಬೆ ಪೋಪಿನಿಯ ಆಯ್ಕೆ ಮತ್ತೆ ಒಂದಿನ ಎಟ್ಟೇನೆ ಈ ಇಲ್ಲಲ್ಲಿ 14 ಜನ ಸಮಾನ ಒಂಜಿ ಚೂರು ಎಂಕ್ ರೆಸ್ಟೇಜ್ ಇನ್ನೊಮ್ಮೆ ಗೊಂಟು ಏನೇನು ಬನ್ನಿ ಮೇ ಯಾನತ್ತು ಪಪ್ಪ ಮಲ್ಲಣ್ಣಿ ಹಾ ಇನ್ನೊಮ್ಮೆ ಎಲ್ಲೆ ನಮ್ಮ ಮಾಧುನ ಮ್ಯಾಜಿಕ್ ಶೋ ಉಂಟು ಪಪ್ಸ್ಗೆ ಆರ್ಡರ್ ಕೊಡ್ತೀರಿ ಎಲ್ಲ ಈಲ ರಿಷಿಲ ಅವೇನ್ ಡೆಲಿವರ್ ಉಂಟು ಗೊತ್ತಾಣದ ನಾನು ಬೇಕಾದ್ರೆ 10 ರೂಪಾಯಿ ರೆಸ್ಟ್ ಉಂಡಾಪಣದ ರೆಡೇ ನಿಮಿಷ ಆಯ್ನಿ ನಿನ್ನ ಪಪ್ಪ ಟೂರ್ದ ಪ್ಯಾಕೇಜ್ ಕೊಡ್ತಾನೆ ಅವು ಅಂದೆ ಚಿಕ್ಕ ನಮ್ಮ ಫ್ಯಾಮಿಲಿ ಬೆನ್ಪಿನ ವಿಷಯ ಉಂಡತೆ ಇರ್ನಲಕ್ಕ ಏರ್ ಲೆಜ್ಜರಿಯ ಚಿಕ್ಕ ಆವಡು ನಿಕ್ಕಣ್ಣ ಅರ್ಥ ಅಂಡತ್ತ ಬೊಕ ಎಂಚಿನ ಎಂಚಿನ ನಾಯಿ ನಾಯಿ ಬೆಂದಿಲಕ ಬೆನ್ ಪೂಜಾರ ಇರು ಆ ನಾಯಾಡಲ ಒಂಚೂರು ಪುರ್ಸೊತ್ತಿಕ್ಕನಾಗ ಒಂಚೂರು ಗುಬ್ಬುಂಡು ಲಕ್ಕುಂಡು ಜೆಪ್ಪುಂಡು ಐತ ಸೀಸನ್ ಬಂದಾಗ ರಜೆ ಮಲ್ಪುಂಡು ಈ ರಂಚನ ಈರ್ ಮನೆ ಬಂದ ಕುಲ್ಲುವರ ಇಜ್ಜತೆ ಚಿಕ್ಕ ಸತ್ಯ ಪನ್ಪೆ ಈ ನಮ್ಮ ಬೆನ್ಪಿನ ವಿಷಯ ಈರುಂಡತೆ ನಮ್ಮ ಫ್ಯಾಮಿಲಿದ ಯೂಪಿದ ಬೈಯೆ ಹಬ್ಬ ಯೂಪಿದ ಬೈಯೆ ಯಾನು ನಾಯಿ ಪನ್ಪಿನ ನಿನ್ನ ಅಲೇ ಪತ್ತುರು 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 ಪತ್ತುನಿಯಾ ಅವು ತೆಕ್ಕದು ನಾಂದು ಮಾರೆ ತೂಲೆ ಸರಿ ಮೆಲ್ಲ ಪೋಯ್ ಆ ಮಾತನ್ನು ತಿಗಲೇತಿ ಬರ್ಕ ಇವಡಮೆ ಅಲ್ಲೇ ಅವಳು ಪಟಾಕಿ ತೂಕುರ್ದಾರ್ಪೆ ನಾನು ನಿನ್ನ ಇಲ್ಲದ ತುಳಸಿ ಪೂಜಾನ ಅವ ಅಂಗಡಿ ಓಪನ್ ಆತ ಅವ ಹಾಕಲು ಬಿಡುವೆ 10 ಸೆಕೆಂಡ್ ಚಿಕ್ಕ ಬತ್ತೆತ್ತ ಉಳಿಯವಲ್ಲ ಶಿವ ಕಾಸಿನ ಬಿಟ್ಟಿದ್ದೇನ ಅಂತ ಅಲ್ಲ ತೂಕೋರಿಯ ಮುಡ್ಪೆಗೆ ತಾಯಿ ಯಾವ ಮುಡ್ಪೆ ఆయన ಕೈ ಕೊಂಚ ತಾಯಿಗೆ ಕೊರಿಯರ್ ಮಾರ ಏರಿಯೋ ಬಾಚೆ ರೋಡ್ ಮಾತ ರಿಚಿ ರಿಚಿ ಬಲಬೆ ಬಲಬೆ ಇದು ಏತಿಗೆ ತುಲ ಬಲ ಬಲಬೆ ನಿನ್ನ ಜನನ ಅತ್ತಪ್ಪ I ಬೇತೀನಿ ಆನ್ ಬೇತೀನಿ ಬೊಕ ಬಲ ಬಲ ಅನ್ಲೇತೋ ನಿತ್ತ ಈ ಏರಿ मैं यूपी का भैया हूँ मेरे पप्स खाएगा मेरे पप्स खाएगा आओ रे खाओ रे मैंने साउड यान तिकिलक लपेट तिलोटाऊ मैंने पटाखी तो मार लेटी यानन केर्पेना अंत ಒಟ್ಟ ರಪ್ಪ ರಟ್ಟುಡು ಯಾವ ಓ ಕರ್ನಲ್ ಸಾಹೇಬರೇ ದಾದಾ ಏನ್ ಚಿಕ್ಕ ಅವಲ್ಲ ಸಾಲು ಒಟ್ಟೆ ಅವನ ಮರ ಕೊಟ್ಟಕ್ಕೆ ಬತ್ತದೆ ಅಲ್ಲ ಶಾಲ್ದ ಮಿತ್ತು ಕುಲ್ಲುದು ಟುಕ್ಕು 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 ಒಂದು ಕೊಡೆತ್ತು ಪೋಯಿನಿ ಓ ಶಾಲ್ ಒಟ್ಟೆ ಅಂದತೆ ಓ ಅಕ್ಕಲ್ನ ಜನ ಬತ್ತದ ನಮ್ಮ ಮಂಡ ಒಟ್ಟೆ ಮಲ್ಪುನರ್ ದುಮ್ಮು ನಮ್ಮ ಮುಳ್ತು ರಟ್ಟಕ ಗೊತ್ತಾಂಡ ಆಯ್ತು ಬೊಕ್ಕೆ ಅನ್ಪನ್ಪೆ ಅವು ಒಟ್ಟೆ ಆಯ್ನ ñಕ್ಕೆ ಆಯ್ನ ಚೊಟ್ಟೆ ಕುಲ್ಲಿಯಾರ ಬಲೆ ಕುಲ್ಲು ಬೈ ಬೈ.